ಪರ್ದೆ ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಬದುಕು ದಂಕದ ಪರ್ದೆ ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರು. ಯಾನ ಎನ್ನಂಪಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ. ಒಂದು ನಾಟಕ, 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 ಒಂದು ನಾಟಕ. ಮಾತೆರೆಗಳು ಸೊಲ್ಮೆಲು. ನಮ್ಮ ಟಿವಿದ ಒಂದು ನಾಟಕ ಬಲೆ ಬುಲಿಪಾಲೆ ಈ ಒಂಜಿ ಲೇಸನ್ ಕಾತು ಕುಲ್ದು ತೋಂದು ಪ್ರಚಿತನ ಮಾತ ಮೋಕೆದ ಬಂಧುಲೆ ಗೂಡಲ ಗಂತದ ಸೊಲ್ಮೆಲು. ಈ ಒಂಜಿ ಲೇಸ್ಗೆ ಮಾಮಲ್ಲ ಸಾಕಾರ ಕೊಡ್ತೀನಿ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅಂಚನೆ ತರೆ ಬರಬೆ ಪಂಡ ಪುದರೆ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ. ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸ್ ಎಲ್ ರಡ್ಡೆತ್ತ ಈ ಸಂಚಿಕೆ ನಿಕಲೇನು ಮೋಕೆ ಎದುಕೊಂದಲೆ ಬಂದಲೆ ಈ ಒಂಜಿ ಲೇಸ್ ಪೊರ್ಲುಡು ಮೂಡು ಬರೋದನ್ನ ಈಗ ಬಲದಿಂಜಾದಿ ನಕುಲು ನಮ್ಮ ಕ್ಯಾಲ್ಸಿಬ್ರೈಟ್ tooth paste and tooth brush ಅಂಚನೆ love mark beauty soap, Sun premium refined sunflower oil ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್ ಮರ್ಗಿಲ್ದ ಸಹಕಾರ ಕೊಡ್ತಾರೆ. ಭಾರ್ಗವ್ ಎಂಟರ್ಪ್ರೈಸಸ್, ನಂದಿನಿ, ಶ್ರೀಕೃಷ್ಣ ಗಾರ್ಮೆಂಟ್ಸ್ ಮೂಡಬಿದ್ರಿ ಅಂಚನೆ ಅಮೃತ ನೋನಿ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತ ದಾಖಲೆಗಳ ಸೊಲ್ಮೆನ್ ಪನ್ನೊಂದು. ತೀರ್ಪುಗಾರರನ್ನ ಪೀಠೋಡು ಮೂರ್ತತೆರು ತುಳುನಾಡದ ಇನೆಲ್ಲ ಸಾಧಕ ನಿರ್ದೇಶಕರನಕುಲು ರಂಗಭೂಮಿ ಅಂಚನೆ ಸಿನಿಮಾ ರಂಗನು ಬಾರಿ ಎತ್ತರಗು ಮಿತ್ತರಗು ಮುಟ್ಟಾದಿನ ಚಿತ್ನ ಕಲಾ ಸಂಗಮದ ವಿಜಯಕುಮಾರ್ ಕೊಡಿಯಬ್ಲಾಲ್ ಅಂಚನೆ ಚಾಪರ್ಕ ಕೂಟದ ಡಾಕ್ಟರ್ ಲಯನ್ ದೇವದಾಸ್ ಕಾಪಿ ಕಾಡ್ರೇನು ರಡ್ಡು ಜನ ನಿಕಲ ಮಾತಿರ ಪರವಾದ ಮೋಕೆದ ಉಡಾಲ್ಡ್ ಎದುಕೊನೊಂದುಲ್ಲ. ಇತ್ತ ಕಲಕ್ ಬರ್ರೆವಲೇರು ವಿಶಿಷ್ಟವಾಯಿನ ಅಭಿನದ ಒಟ್ಟುಗು ಕಥೆತ ಒಟ್ಟುಗು ವಿಶಿಷ್ಟ ಕುಡ್ಲ ಕತೆ ಪಂಡ್ರೆ ಬೊಬ್ಬುಜಿ ದೇಪಂಡ ನಿಕಲಿಗೆ ಮಾತೆರೆಗ್ಲ ಬಹುಶಃ ಗೊತ್ತಿತ್ತಿನ ಒಂಜಿ ಕತೆ ನಿಜವಾದ್ಲ ನಮ್ಮ ಈ ತುಳುನಾಡು ಆತಿನ ಒಂಜಿ ಕತೆನು ನಿಕಲ ದುಂಬದ ಕಡೆ ಕಂಡ್ರೆವಲೇರು. ದಾದ ಕತೆ, ಎಂಚ ಕೊನಪೇರು ತೂಕ ಎದುಕೊನ್ಗ ವಿಶಿಷ್ಟ ಕುಡ್ಲ. ಮಧುರಾ, ಅಲ್ಲ ಪಪ್ಪ ಬತ್ತೀರಿ ತೋಜುಡು ಬಾಕಿಲ್ ದೆಪ್ಪು. ದೇವ ರಾಮ ದೇವರೇ, ಒಂಜಿ ಪುಲ್ಯ ಕಾಂಡೆ ಕೋಣೆದೊರೆ ಪೊಗ್ಗುಂಡ ದಾದ ಮಲ್ಪೋಲ ದೇವರಿಗೆ ಗೊತ್ತು. ಓ ಬತ್ತಾರ, ಬಲೆ ಬಲೆ. ದಾನೆ ಮೋನೆ ಬಾರಿ ಉಲ್ಲಾಸಡುಂಡು ದಾನೆ ಬೇ ಬಾರಿ ಖುಷಿಟುಲ್ಲ. ಅಮ್ಮ, ನೀ ಕಾಲೇಜ್ ಹಿಡಿದು ದಾದಾನ್ ಗೊತ್ತುಂಡ? ಉಂಟು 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 ಉಂಟು. ಮೂಲು ಲೆಕ್ಕ ಬರ್ತಿಗಲ್ಲ ಜನ ಉಲ್ಲೇರು ಅಕ್ಕುಲ್ಲ ಕೇನಾಡು ಓಲುಲ್ಲಾಲಿಯ ನಿನ್ನ ಮೋಕೆದ ಮಗಲ. ಮಧುರಾ, ಓ ಮಧುರಾ, ಅಲ್ಲ ಪಪ್ಪ ಲೆಪ್ಪುನತ. ದಾದೆ? ಆ ಇತ್ತೆ ಲೆಕ್ಕ ಬರ್ತೀಯಾಂಡು ಪನ್ಬ. ಅಮ್ಮ, ಇನಿ ಕಾಲೇಜ್ ಎಂಗ ಬೆಸ್ಟ್ ಔಟ್ ಗೋಯಿಂಗ್ ಅವಾರ್ಡ್ ಎಂಕ್ ಎದಕ್ಕೆ ತುಲೆ? ಎಂಚ ಎನ್ನ ಮಗೆ ಇಮ್ಮೆ ಎನ್ನ ಮಗೆ ಬೊಕ್ಕ ಕೆಲವೇರು ಉಲ್ಲೇರು ಎನ್ನ ಮರ್ಯಾದೆ ಪೆರಗಂದೆ ಪುಟ್ಟಿದಿನ ಕುಲು. ಕಾಲೇಜುಡು ಲೆಕ್ಚರರ್ ಅದು ಇರುವ ವರ್ಷದ ಎಕ್ಸ್ಪೀರಿಯನ್ಸ್ ಅನ್ನ ಮೂಲು ಮೂಲು ಕಾಲೇಜಿಗೆ ಜಾಯ್ನ್ ಆಯ್ಬೊಕ್ಕ ಇಕ್ಕು ತರದಿತ್ತು ನಡಪೇರಿಚ್ಚವಳು. ಕಾಲೇಜ್ ಜೋಕುಲು ಎನ್ನ ಪಿರಾಡು ಬನೊಂದುಲ್ಲೇರು. ಅರೆಗೆ ಅರ್ನ ಅರ್ನ ಮಗಳನೆ ಕಲ್ಪಾರ ಒಂದಿಜ್ಜಿ ಅವ್ರು ಹಾಕಿದ ಜೋಕ್ಲೆ ನಿಂಚಿನ ಕಲ್ಪ ಪಂಡದು. ಎನ್ನ ಮರ್ಯಾದೆ ಒರಿಪಾಯ್ ಬಂದಾಂಡ ಅವು ಎನ್ನ ಮಗೆ. ಇನಿ ಒಂಜಿ ನೆಮ್ಮದಿದ ನಿದ್ರೆ ಮಲ್ಪುಲಿ ಜಾನಕಿ. ಇನಿ ಒಂಜಿ ಪಾಯಸ ಮಲ್ಪು ದಾನೆ. ಅಕ್ಕ ಪಿಯಾನ ಪತೋನು ಮಲ್ಲತ್ತು ಆಸೆ ಆಪುಂಡ ಮಲ್ಲತ್ತಪ್ಪ ಪತೋನು ಸ್ಟೇಜ್ ಅಂತೂ ದೆತ್ತೊನ್ನ ಯೋಗ್ಯತೆ ಇಜ್ಜಿ ಮೂಲಲ್ಲ ಪತೋನು ಅತ್ಯಾ ಯಾ ನಿಂಡೊಂಜಿ ಕೇನು. ಈತ್ ವರ್ಷ ಕಾಲೇಜಿಗೆ ಪೋಯಾತ ಕರೆಕ್ಟ್ ಅದು ಒಂಜಿ ಸೆಮ್ಮಲ್ಲ ಪಾಸ್ ಆತಾನ ಬೊಕ ಪಪ್ಪ ನಿರಂದ ಅಲ್ಲ ಕುಲ್ಲುವೆರ. ಅಮ್ಮ, ಇರ್ ಪೇಪರ್ ಮಾತ ತೂತಾರ ದಕ್ಷಿಣ ಕನ್ನಡದಲ್ಲಿ ಪಾಸ್ ಆದವರಲ್ಲಿ ಹುಡುಗಿಯರ್ದೆ ಮೇಳುಗೈ ಇಂದ್ ಅಂಡ ನಮ್ಮಿಲ್ಲಡ್ ಕರೆಕ್ಟ್ ಉಲ್ಟನ ಅತ ಡುಮ್ಕಿ ರಾಣಿ ನಿಂಡನೆ. ಅಮ್ಮ, ಚಂಡು ಮಾಮುಂಡಿ. ಅವು ಟೇಬಲ್ ನವಿ ತುಪ್ಪೋಡು. ಇದು ಮಾರಾಯ, ನೀ ಕಾಲೇಜ್ ದಾದಾಂಡಲ ಪಂಡಿಜ್ಜಡ ತಿಂದಿನ ನುಪ್ಪು ಕರವುಜ್ಯ ಇಲ್ಲಗ ಬತ್ತಿಕೊಳ್ಳಿ ನಿನ್ನ ಸುರು ಹಾಪುಣತ ದಾನಿ ಕಮ್ಮನೆ ಬಂಡೆ ಕುಲ್ಲರೆ. ಅಮ್ಮ, ಈ ಏನ ವೈಟ್ನರ್ ತೂತಾರೆ? ವೈಟ್ನರ? ಕೋಡೆ ಆನಂದ. ಈ ಅತದೆ ಇದೀನಿ. ಅಂದು. ನಿಕ್ ಏತ್ ಸತಿ ಪಂತೇನ ವಸ್ತು ಮುಟ್ಟೊಚ್ಚಿ ಬಂದು ನಿಕ್ ಬಾಸರ್ ತಪ್ಪುಜಾ. ದಾದಾನ್ ಮರ ಇದು ಈತೆಲೆ ವೈಟ್ನರ್ಗದೆ ಗೊಬ್ಬೆ ಬಾಡೋ ಒಂಜಾತ ಪತ್ತು ಕೊನತ್ ಕೊರ್ಪೆ ನುಪ್ಪು ಬಾರ್ದವು ಇನೆ ತಿಲ್ಲ. ಹಾ ತಿನ್ಪೆ ಅತ್ತುಂಡ ಪರ್ಪೆ ನಿಕ್ಕು ತೋದ ಉಂಡು ನನ ನನ ಹೊರ ಏನ ವಸ್ತು ಮುಟ್ಟುಂಡ ಜಾಗ್ರತೆ ಗೊತ್ತಾಡತ. ಮಧುರ ಇಂಚಿ ಬಲ ಇಡಬಲೆ ಅತ್ತು ಮಾರಾಯ ಕಾಲೇಜ್ ಹಿಡಿದು ಬತ್ತಿ ಕೂಡಲೇ ನಿನ್ನ ಸುರು ಹಾಪುಂಡತ ನಿಕ್ ದಾವಲ ಕಾಲೇಜ್ ಹಿಡಿದು ಬತ್ತಿ ಬೇಕು ಓದಾರ ನಿಜ ಪೋ ಹೋದ್ರ ಕೊನೆ ಬುದ್ದಾದ್ರೆ ಹೋಮ್ವರ್ಕ್ ಮಲ್ಪ. ಇರೆಗ್ ಅಲೆಗೆ ಪಂಡ್ರೆ ಅಪ್ ಜೈ ಕೆಂಕೆ ಪನ್ಪುನಿ ಮಾತೆ ಹ್ಯಾಂಗ್ ಕೇ ನೋಡು ಮುಲ್ಪ ಇಲ್ಲಾಡು. ಅಮ್ಮ ಅವು ಎಲಂಜಿ ಎಂಕೊಂಜಿ ಇಂಡಸ್ಟ್ರಿಯಲ್ ವಿಸಿಟ್ ಪೋಯಿರುತ್ತೆ ನಂಚ ಕಾಸು ಬೋಡಿತ್ತನ್. ಒಂದು ಪಪ್ಪಡ ಕೇಂದನ. ತಾನೇ ಅಪ್ಪೆ ಮಗಳನ್ನ ಗುಸು ಗುಸು ಆ? ಅವೇ ಅಲೆಗ ಕಾಲೇಜ್ ಇಂಚಿನ ಆ ಇಂಡಸ್ಟ್ರಿ. ಆ ಆಲ್ ನಿನ್ನಡದಾಲ ಪನಿಯರೆ ಈ ಅವೇನು ಬತ್ತಿ ಅನ್ನೋಡ ಊದಾರೆ ಗೊತ್ತಾಂಡಿಯ ಇಂಡಸ್ಟ್ರಿಯಲ್ ವಿಸಿಟ್ ಅತ್ತ ಅತ್ತು ಮೋಲ್ ಅವಲು ಬೋದು ದಾದ ಕಡ್ಪಾರೆ ಇತ್ತ ಕಲ್ತೊಂದು ಪುನಃ ಯಾವ್ಜ. ಕಲ್ಪುನ ಎಂಕಿಷ್ಟಿತ್ತಿನೇನು ಕಲ್ಪರೆ ಬಿಡ್ತಾರೆ ಇರು. ಓ ಡ್ರಾಯಿಂಗ ಅವು ಕಲ್ತದುಂಡು ಅವು ಒಂಜಿ ನಾಲ್ ಇಲ್ಲ ಪೇಂಟ್ ಹಾಕುದೋಡು ಆತೆ. ಓ ರಾಮದೇವರೇ ಒಂಜಿ ಎಲ್ಲೆ ವಿಷಯ ಪಾತೆರ್ರೆ ಗೊತ್ತುಜಿ ಈ ಲಡು ಲಡಾಯಿ ಸುರಾಪುಂಡು. ಓಯ್ ಮುಚ್ಚಿಯ ಯಾನುದಾಲ ಪಾತೆರಂಡ ನಿಕ್ಲೆಗ್ ಇಲ್ಲಡು ಲಡಾಯ ಅಪ್ಪುಂಡತ್ತ ಅತ್ತ ನಿಕ್ಕಲು ಅಪ್ಪೆ ಮಗಲು ದಾಲ ಸೈಲೆ ಯಾನ್ ನಿಕ್ಲ ಸುದ್ದಿಗೆ ಬರ್ಪುಜಿ. ದೀಪಂ ಜ್ಯೋತಿ ಪರಬ್ರಹ್ಮಂ ದೀಪಂ ಸರ್ವತಮೋಪಹಂ ದೀಪೇನ ಸಾಧ್ಯತೆ ಸರ್ವಂ ಸಂಧ್ಯಾ ದೀಪಂ ನಮೋಸ್ತುತೇ. ತಾನೇ ಅಲ್ಲ ಭಂಡಾರ ನನ್ನಲ್ಲ ಬೈಜ ಆ? ಫೋನ್ ಮಲ್ತಿತ್ತೆ. ಆ. ಬೇಗ ಬರ್ಪೇನ್ ಪಂತಲು ಈತ ಕುಡವರ ಫೋನ್ ಮಲ್ಪುವೆ. ಮನ್ವಿತ್ ಸ್ವಿಚ್ ಆಫ್. ಈರೆಂಚಿನಿ ಎಲ್ಲಿಯ ಬಾಲೆನಾ ಬರುವಲ್ಲ ಓಲ ಮೊಬೈಲ್ ಚಾರ್ಜ್ ಇಜ್ಜಾನ್ ಬರುವಲ್ಲ ಅಲೇ ಬತ್ತಲ. ಓಹ್ ಮಧುರ ಬತ್ತಾನ ಕೈ ಕರ್ದಿಕ್ಕ ಒಣಸ್ ಪಾಡುವೆ. ಪೊಣ್ಣೊಂಜಿ ಎಲ್ಲು ಪೊಗ್ಗುನ ಪೊರ್ತು ಆ? ಹೇ ಕುದೇನು ಈರ್ದದೆ ಅಲ್ಪ ನಿಮ್ದು ಒಂದು ಯೋಚನೆ ಅನ್ಬಿಡಿ ಬೆಲೆ ಬೆಲೆ ಅದ ಇರು ಪಸತ್ತು ಬತ್ತಿಲ್ಲ ಮಲ್ಬೋರು ಬೆಲೆ. ಓಹ್ ಉದಯ ಬಲ ಬಲ ಕುಲ್ಲು. ಕುಲ್ಲಮ್ಮ ಕುಲ್ಲು. ಉದಯ ಈ ರಾತ್ರಿಗೆ ಅವು ಬನ್ನಗ ಸಾದಿಡು ಮಧುರ ತಿಕ್ಕಿಯಲ್ಲ. ಹಾ. ಕತ್ತಲ ಅಂಡತ ಅಂಚ ಬುಡ್ದು ಪೋಯರ ಮತ್ತೆ. ಎಡ್ಡೆ ಅಂಡ್ ಚಾಕನಪ್ಪ. ಚಾಬುಡ್ಚಿ ನೀರ್ ಯಾವ. ಹಾ. ಅಮ್ಮ ಎಂಚ ಒಲ್ಲಾಲಿಯಾ? ಆ ಅಮ್ಮ ಪರವಾಯ್ಚಿ ಗಂಟು ಬೇನೆ ಮರ್ದು ಕನವೆ. ಪ್ರಾಯ ಆಯ್ತಾ? ಉದಯ ಈದಾನು ಒಂಥರ ಉಲ್ಲ. ಅವು ಮನುವೆ ಹಾ ನಿಕ್ಕ ಬರ್ಪಿ ಅವರೋಡ ಎಕ್ಸಾಮ್ ಅತ್ತ ಈ ಮೂಲಕುಲ್ಲು ದಾದ ಮಲ್ಪನು ಪೋ ಉಲಾಯ್ ಪೋ ಓದು. ಓದುನು. ದಾದಾಂಡು ಉದಯ. ದಾದಾಂಡಿಯ. ಮಾಮು ಮಧುರ ನಿಕ್ಲೆಡ ದಾದ ಬಂದು ಬಿದೈ ಪೋತೀನಿ. ಅವೇ ಇಂಡಸ್ಟ್ರಿಯಲ್. ಹಾ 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 ಐವಿಯ. ಕಾಸು ಕೇಂದಿತ್ತಲ್ಲ. ಕೇಂದಲ್ ಕೊರ್ತೆ ದಾದಾಂಡು ಉದಯ. ದಾದಾಂಡಿಯ. ಮಾಮು ಟೆನ್ಷನ್ ಮಲ್ಪೊಡ್ಚಿ ಬೈಯಾಗ ಕಟ್ಟದಲ್ಪ ಕುಲೊಂದಿಪ್ಪುನಗ ಜವನರ್ನ ಫೋನ್ ಬತ್ತಂಡು ಒಂಜಾ ಜನ ಆಣ್ಜೋಕ್ಲು ಪೊಣ್ಜೋಕ್ಲು ದಾದನ ಪಾರ್ಟಿ ಮಲ್ತೊಂದು ಇತ್ತೆರಿಗೆ ದಾದನ ಸಮತೋಜೊಂದು ಇಜ್ಜಾಂಡ್ ಪೋದು ತೂನಗ ಆಕ್ಲು ಮಾತಾ ಒವ್ವ ಒಂಜಿ ನಶೆಟಿತ್ತೇರು ಬೊಕ್ಕ ಗೊತ್ತಾಂಡ್ ಆಕ್ಲಾಡೆಗ್ ಬೈದಿನೇ ಡ್ರಗ್ಸ್ ಇದೆ ತುರ್ರೆ ಬಂದು ಐತೆ. ಎಂಕ್ ಮಧುರ ತಿಕ್ಕಿನೇ ಅಲ್ಪ ಎಂಕಲೆ ನೋವು ತೂದು ದಾದ ಮಲ್ಪುಡು ಬಂದು ಗೊತ್ತೊಂದಿಜ್ಜಾಂಡ್ ಎನ್ನ ಕೈಕಾರೆ ಬಂದೊಂದಿಜ್ಜಾಂಡ್ ಏ ತಾಂಡಲ ನಮ್ಮ ಇಲ್ಲದ ಪುಣ್ಣು ಬಾಲದ ಪಿದೆ ದಕ್ಲೆಗ್ ವಿಷಯ ಗೊತ್ತಾಪುನ ಬೋಡ್ಚಿ ಬಂದು ಸೀದಾ ಇಡೆಗ್ಲೆ ತುಂಬತ್ತೆ ಅದು ಮಾಮಿ ಅಲ್ಲಿಗೆ ಇಂಚಿನ ಅಭ್ಯಾಸ ಉಂಡು ಬಂದು ಇರೇ ಗೊತ್ತಾತೀನಿ ಇಜ್ಜ. ಉದಯ ಅಲ್ಲ ತರೆ ಬೇನೆ ಬಂದು ಏಪಲ ಜಂಡು ಮಾಮುಂಜಿ. ಬಾಯ್ ಮುಚ್ಚಿಯ ಸತ್ಯ ನಿಕ್ಲು ಅಪ್ಪೆ ಅಲ್ಲು ಇಲ್ಲ ಉಪ್ಪುಂಡು ದೈಕ್ಯ ಇಲ್ಲದ ಪೊಣ್ಣು ಜೋಕುಲು ಏಪ ಇಲ್ಲಡ್ದು ಪಿದೈ ಪೋಪೇರು ಏಪ ಇಲ್ಲು ಬೊಗ್ವೇರು ಅಕುಲು ಕೋಣ ಹಿಡ್ದು ಕಲ್ಲು ಕುಲ್ಲು ದಾತ ಮಲ್ತೊಂದುಲ್ಲೇರು ಅವೇನ್ ತೂರು ಅವೇನ್ ಪೂರ ಒಂಚೂರು ಗೆಳದು ಏರಿಜ ಅದು ನಿನ್ನಡ ದಾದ ನಿನ್ನಡ ಬಂಡ ದಾದ ಪ್ರಯೋಜನ ಮಧುರ ಮಧುರ ಕೆಬಿ ಕೇಮಿಜಾ ದಾದೆ ಈ ಐವಿ ಪಂಡು ಓಡೆ ಪೋತೀನಿ ಅಡೆ ದಾದ ತೂಪಿನಿ ಓಡೆ ಪೋತೀನಿ ಆಯೆ ಪಂಡಿ ಜನ ಬಿರಿಯಾನಿ ಇರಗ ಸುರೂಡ್ದು ಪನೋಡ ಎದುರು ಪಾತ್ಯರ್ವಾನ ಆಕೋರೆ ಬಲೆ ಆಕ್ಲೆ ಆ ಕುನಪುರ್ತಿ ಹಿರಗ ಬೇತ ದಾದ ಗೊತ್ತುಂಡಾವಡತ ನಿನ್ನಂಚಿನ ಮಗಲಾದ ದಾಯಿ ಪಡೆಯುಂಡನ ಯಾನು ನಿನ್ನ ಹತ್ರ ತರಿದಿರ್ತು ನಡಪೆರಿಜ್ಜಂದು ಮಧುರ ಉಂದೇನು ಮಾತ ಈ ಓಲು ಕಲ್ತೀನಿ ಅವನಿಕ್ಕ ದಾಯಗ್ಯಾ ಏನ ಬ್ಯಾಗಡಿತಿನ ಸ್ಟಫ್ ಇದಾತ ಓಲುಂಡವು ಕುರು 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 ಇಂಕ ಬೋಡವು ಇಜ್ಜಿ ಮಧುರ. ಉದಯ ಉದಯ ಎಂಕ ಆವಂದಿಚ್ಚಿ ಎಂಕ ಇಜ್ಜಿ ಮಧುರ, ಯಾನ್ ಕೊರ್ಪುಜಿ. ಎಡಿಡ್ಕೇನು ಒಂದು ಕೊರು ಕೊರ್ಚಿ ಮಧುರ, ಏನ ಪಾತ್ರೆಗೆ. ಉದಯ ಇಂಕ ಬೋಡು ಬಂದ ಬಲೆ ಬಲೆ ದಾಯ ಅಂತ ಬಲೆ ಆಕ್ಲೆ ಆಕ್ಲೆ ಮಧುರ ಅಮ್ಮೇರ್ ಮಾರಾಯ್ದಿ ಒಂಚೂರು ಮರ್ಯಾದೆ ಕೊರು ಏರು ಈ ಜನ ಈ ಜನ ಇಲ್ಲದ ಹಿಟ್ಲರ್ ಮಧುರ ಅಮ್ಮೇರ್ ಪನ್ಪತ ಈ ಜನ ಎಂಕ ದಾದ ಮಂದನಿಂದ ಆವಡತ ಮಾತೇನಿಲ್ಲಡ್ಲ ಪೊಣ್ಣು ಮಗಲ್ ಪಂಡ ಅಮ್ಮೇರಿಗೆ ಜೀವಾಗ ಆಂಡ ಆಂಡ ಎಂಕಲ್ ನಿಲ್ಲಡು ಪೂರ ಉಲ್ಟಾ ಪೂರ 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 ಉಲ್ಟಾ ಒಂಜಿ ದಿನ ಒಂಜೇ ಒಂಜಿ ದಿನ ಆಂಡಲ ಏನನ್ನು ಮೋಕೆಡೆ ಬಾಲೆ ಮಗಲೇ ಅವು ಪೂರ ಬಿಡುವುದಯ ಏನ ಏನ ಪುದರ್ ಪುದರ್ ಮಧುರ ಬಂದು ಮೋಕೆಡೆ ಲೇಯ್ದಣ ಈ ಜನ ಇದು ಟಾಪಿಕ್ ಡೈವರ್ಟ್ ಮಾಡಿ ಪುಚ್ಚಿ ಇಂಕ ಅವಂದಿ ಚೋದಯ ನಾನು ಎಡ್ಡಿಡ್ಕೇನೊಂದಿಲ್ಲ ಬುಡ್ಚಿ ಮಧುರ ಅದ ಅಮ್ಮನ ಮೋನಾಂಡಲ ತೂಲ ಮಧುರ ಅಮ್ಮ ಅಮ್ಮ ಆರ್ ದಾದ ಮನ್ಪುಣ್ಯ ಇಲ್ಲಡು ಈ ಹಿಟ್ಲರ್ನ ಪಾತ್ರದಿದ್ರು ಎನ್ನಲ್ಲಿ ನಡಪುಜಿ ನಿನ್ನಲ್ಲಿ ನಡಪುಜಿ ಮಧುರ ಈತ್ ಕಲ್ತದ ಇಂಚಪುರ ಪಾತೆರುವನ ಕಲ್ತದ ಕಲ್ತದತ್ತ ಏನ ಏನ ಇಷ್ಟದ ಡ್ರಾಯಿಂಗ್ ಕಲ್ದುಂಡ ಮಲ್ಲ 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 ಆರ್ಟಿಸ್ಟ್ ಆತವೆ ಅಂಡ ಅಂಡ ಏನನ್ನ ತಂಪೋದು ಆ ಸೈನ್ಸ್ಗೆ ಪಾಡಿಯರು ಅವೇನ ಏನ ಹೇಟೆಸ್ಟ್ ಹೇಟೆಸ್ಟ್ ಸಬ್ಜೆಕ್ಟ್ ಅವು ಒಂಜಿ ಚೂರ್ಲ ಚೂರ್ಲಾಡ್ತಾ ಅವನು ಜನ್ ಏನ್ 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 ಕ್ಲಾಸ್ ಹಿಡ್ಕೊಳ್ಳೋದು ದಾದಕ್ಕೆ ನೋಡು ದಾದಕ್ಕೆ ನೋಡು ಎನ್ನ ಪಾತೆರಕ್ಕೇನು ನಗು ಏರ್ಲ ಇಚ್ಚ ಏನ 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 ಇಡೀ ಲೈಫ್ ಏನ ಇಡೀ ಲೈಫ್ ಏನ ಇಡೀ ಲೈಫ್ ಲಗಡಿದೆ ಇದ್ದೀನಿ ಈ ಜನನೇ ಈತ ಮಂಡೆ ಹಾಳು ಮಾಡ್ಕೋ ಜನ ಮಧುರ ಬುಡ್ಚಿ ಮಧುರ ಇದು ಎಡ್ಡತ್ ಮಧುರ ಏನ ಪಾತ್ರೆಗೆ ಯಾನ್ ಹೆಲ್ಪ್ ಮಾಡ್ಬೇಕು ಡ್ರಾಯಿಂಗ್ ಕ್ಲಾಸ್ ಯಾನ್ ಹೆಲ್ಪ್ ಮಾಡ್ಬೇಕು ಮಧುರ ಮಧುರ ಬುಡ್ಚಿ ಮಧುರ ಬುಡ್ಚಿ ಮಧುರ ಮಧುರ ಪ್ಲೀಸ್ ಮಧುರ ಮಧುರ ಎನ್ನ ಪಾತ್ರೆಗೆ ಮಾಮು ಎಲ್ಲ ಕಾಂಡೆ ಅನ್ ಬಾಪೆ ಇತ್ತೆ ಲೇಟ್ ಆಂಡ್ ಅಮ್ಮ ಕಾತೊಂದಿಪ್ಪೇರು ಪೂರ ಸರಿಯಾಪು ಟೆನ್ಷನ್ ಮಲ್ಕೊಡ್ತು ಉದಯ ಇನಿ ಒಂಜಿ ರಾತ್ರಿ ಕರಿಯಡು ಮಾಮಿ ಎಲ್ಲ ಕಾಂಡೆ ಅನ್ ಬರ್ಪೆ ಪೂರ ಸರಿಯಾಪು ಉದಯ ಬರ್ಪತ ಟೆನ್ಷನ್ ಮಲ್ಕೊಡ್ತು ಪೂರ ಸರಿಯಾಪು ಮಾಮಿ ಜಾನಕಿ ನಮ್ಮ ದಾದ ಮಲ್ಪುನಿಯ ಜಾನಕಿ ನಮ್ಮ ದಾದ ಮಲ್ಪುನಿಯ ದಾದ ಮಲ್ಪೊಲಿ ಅವೇನು ಈರ್ಪ ನೋಡು ಯಾನ್ ಇಲ್ಲಡು ಒಂಜಿ ಆಟದ ಗೊಂಬೆ ಆತೆ ಎಂಕಿ ಇಲ್ಲಡು ದಾದ ಸ್ವಾತಂತ್ರ್ಯ ಉಂಡು ದಾದಂಡಲ ಪನಿಯರೆ ಬತ್ತಂಡ ಬಾಯಿ ಮುಚ್ಚು ನಿಕ್ಕು ದಾದ ಅರ್ಥ ಆಪುಂಡು ಈತೇತ ಇರ್ಪ ಅನ್ಪುನು ಅಂದಿ ಎಂಕ್ ದಾಲ ಅರ್ಥ ಪುಜಿ ಯಾನ್ ಈರ್ನಾತ್ ಕಲ್ದಿನಾಲತ್ತು ಯಾನ್ ಪೆದ್ದಿ ಯಾನ್ ಒತ್ತೊನುವೆ ಅಂಡ ಅಪ್ಪೆ ಪೆದ್ದಿ ಅಂಡಲ ತಾನು ಪೆದ್ದಿ ಬಾಲೆ ತಪ್ಪು ಸಾದಿಗೆ ಪೋನಗ ಅವೇನು ತಿದ್ದು ನಾತು ಬುದ್ಧಿ ಮಾತ ಅಪ್ಪೆಡಲ ಉಂಡು ಆಂಡ ಈರ್ನಡಿ ಎನ್ನ ಪಾತ್ರ ಏರು ಯಾನ್ ಇರ್ನ ಪೊಡಿದಿ ಇರ್ನ ಪಾತ್ರ ಕೇನ್ವೆ ಅಣ್ಣ ಅಕುಲು ಇತ್ತದ ಕಾಲದ ಜೋಕುಲು ಒಂತೆ ಬಾಮಿದು ಪನೊಡತ್ತೆ ಪಾಪ ಜಂಡು ಬಾಂಬ್ ಕೇನೊಂದಿತ್ತಲ್ಲಿ ಏಪಲ ಕಲ್ಪನ ಪೊಣ್ಣು ತರೆಬೇನೆ ಆದಿಪ್ಪು ಆಸ್ಪತ್ರೆಗೆ ತಂದು ಪೋಂಡ ಪೂರ ಸರಿಯಾವು ಬಂದು ಎಲ್ಲಿತ್ತೆ ಆಂಡ ಈರೆಡ ಪನ್ಪುನ ಏರು ಪಂಡಿ ಸಾತಿಗೆ ಲಾಗೇರ ಸುರು ಮಲ್ಪೋರು ಇರೆಗೆ ಎಂಚ ಪೋಡ ಅಂಚನೆ ಈಲು ನಡತೊಂದುಂಡತ ಬೊಕ್ಕ ದಾಯಕೇನುವರು ದಾದ ಮಲ್ಪೊಡು ಜಾನಕಿಯಿಂದು ದಾದ ಮಲ್ಪೊಲಿಂದು ಈರ್ ಪನೋಡು ಎಂಕ್ தெரியாது ಮನ್ವಿ ಅಲ್ಲ ಮೊದಲು ಪಾಕೆ చెప్పು ಪಾಕೆ చెప్పು ಅಲ್ಲ ದಾದನ ಏ ಮಾಲೆ ಏ, ಮಧುರ! ಮಾಲೆ ಮಾಲೆ ಏ, ಮಧುರ! ಭವ್ಯ ಭಾರತದ ಭವಿಷ್ಯನ ಕಟ್ಟೊಡಾಯಿನ ಯುವ ಜನಾಂಗ ಇನಿ ಅಮಲ್ದ ಮೋಹಗ ಬಲಿಯಾವೊಂದುಲ್ಲೆರು. ಉಂದಕ್ಕೆ ಕಾರಣದಾದ ಮೂಲು ತಪ್ಪು ಏರ್ನ, ಪೋಷಕೆರ್ನ, ಸಮಾಜದ ಅತ್ತು ಸಾಹಸ ದೋಷನ. ಯುವ ಪೀಳಿಗೆ ಒಂತೆ ಆಲೋಚನೆ ಮಲ್ಪಲೆ. ದುಶ್ಚಟದ ಪಿರವುಡೆ ಪೋಂಡ ಐತ ನಷ್ಟ ನಿಕ್ಲೆಗೆ ಮಾತ್ರ ಅತ್ತು, ನಿಕ್ಲೆನ ನಂಬುದನ ನಿಕ್ಲೆ ಇಲ್ಲದಕ್ಲಿನ ಭವಿಷ್ಯಲ ಹಾಳಾಪುಂಡು. ದುಶ್ಚಟಡ್ದು ದೂರ ಪೋಲೆ, ಪೊರ್ಲುಡು ಬದುಕಲೆ. ವಿಶಿಷ್ಟ ಕುಡ್ಲ ಒಂಜಿ ಎಡ್ಡೆ ಪ್ರದರ್ಶನ ದಿಯರಿಂದ ಎಂಕಂಜ ಎನ್ನಡು ಅಂದು ಒಂಜಿ ತಾಟಿ ಬರಡು. ಕನ್ನಡದ ಒಂಜಿ ಪೊರ್ಲುದ ಸಿನಿಮಾದ ಪದದ ಒಂಜಿ ಸಾಲು ನೆನಪಾಪುಂಡು, ಮಧುರ ಮಧುರವಿ ಮಂಜುಳ ಗಾನ ಅಂದು. ಈ ಕೂಟದ ಮಂಜುಳ ಅಕ್ಕಮರಣಿ ಅದ್ಭುತವಾದ ಅಭಿನಮಲ್ದಿರಿನಿ ಅವೇನು ದುಂಬೋತೊಂದು ಮಧುರ ಆರು ಕೊನತೇರು ತೂಕ ಎಂಚಾತನ ಬಂದು ಇತ್ತ ಸುರುಟು ಅಣ್ಣ ಇರಡಕ್ಕೆ. ನಮಸ್ಕಾರ. ಮಾತಾಡಿಲ್ಲ, ಪರಿಪೂರ್ಣವಾಯಿನ ಅಭಿನಯ ಮಾತೇರ್ನಲ್ಲ. ಆಕ್ಲನ ಮುಕ್ಲನ ಅಂದತ್ತು ಇಡೀ ಏತು ಜನ ಅಭಿನಯ ಮಲ್ದಾರು ಮಾತೇರ್ಲ ಪ್ರಬುದ್ಧ ನಟನೆ ಎಂದು ಪನ್ನು. ಕುಡಂಜಣ್ಣ ಪಾತೆರ ದಡ್ಡುಗು ಮಂಜುಳಕ್ಕ ಇತ್ತಲ ಬುಲ್ತೊಂದುಲ್ಲೇರು. ಅಂದ ಇನ್ವಾಲ್ವ್ಮೆಂಟ್ ಪನ್ಪೆರ ಈಗ ಅವು ಭಾರಿ ಪ್ರಬುದ್ಧ ನಟಿಯಾರು. ಬೊಕ್ಕ ಮದಿಮಾಲ್, ಸಾರಿ ಮಧುರ, ಮದಿಮಾಲ್ ಅತ್ತ ಅಂದ್. ರಡ್ಡು ತಿಂಗಳಾಂಡ್ ಮದಿಮಾಲ್. ಅಂದ್ ಅಂದ್ ಮದಿಮಾಲ್. ಮಧುರ ಮಂಜುಳಾ ಏನು ಗೊತ್ತಾ, ಯಾನೂರಿ ಬರಲಿ ಉಂಟಲ್ಲ, ಅದು ನೀವು ಮಾಡಿದ ಪಾತ್ರವನ್ನು ಮಧುರ ಮಾಡಿದ್ದಾಳೆ. ಹೇಳಿದ್ದು ಹೇಳಿದ್ದು. ಹೌದು, ಅದ್ಭುತವಾಗಿ ಮಾಡಿದ್ದಾಳೆ. ಅಲ್ಲಿ ನಿಮ್ಮಾಗೆ ಅಲ್ಲ. ಆಬ್ವಿಯಸ್ಲಿ. ಇಲ್ಲ, ರಡ್ಡು ಜನಲ ಒಂಜೇ ಲೆಕ್ಕ ಮಲ್ದಾರ್, ಭಾರಿ ಖುಷಿ ಆಂಡ್. ಬಟ್ ಈ ಕಾನ್ಸೆಪ್ಟ್ ಎಂಕ್ ಮಸ್ತ್ ಇಷ್ಟ ಆಂಡ್. ಎಡ್ಡೆ ಸಂದೇಶ ಒಂಜಿ, ಒಂಜಿ ಇಲ್ಲಲ್ಲಿ ನಡಪುನ ಘಟನೆ. ಒರಿಯ ಒಂಜಿ ಕಣ್ಣಿಗೆ ಸುಣ್ಣ, ಒಂಜಿ ಕಣ್ಣಿಗೆ ಬೆಣ್ಣೆ, ಇಂಚ ಅಮ್ಮೇರ್ನ ಕೆಲವು ಪ್ರೀತಿ ಕಂಡದ ಮತ ಪ್ರೀತಿ ಪುಣ್ ಕೆಲವು ಸರ್ತಿ. ಆಂಡ ಅಮ್ಮೇರಿಗೆ ಜಾಸ್ತಿ ಪುಣ್ಯೋಕುಲ ಮಿತ್ತ ಭಾರಿ ಪ್ರೀತಿ ಅಂದ್ ಹೆಚ್ಚಿನ ಇಲ್ಲಲ್ ಮೂಲೊಂಜಿ ಉಲ್ಟ ಐತ ಪರಿಣಾಮ. ಬೊಕ್ಕ ಐತ ಎಸ್ಟಾಬ್ಲಿಷ್ ಮಲ್ದಿನ ಕೋಣೆದೊಲೈ ಅಂದು ಅವು ಭಾರಿ ಶೋಕ್ ಆತನು. Technically it's very good, ಭಾರಿ ಖುಷಿ ಆಂಡ್. ಬೊಕ್ಕ ಅಭಿನಯ ಅಂತೂ ಮಾತೇನಲ್ಲ, ಮಧುರ ಅಂತೂ ಭಾರಿ ಇನ್ವಾಲ್ವ್ ಆತಾರ. ಬೊಕ್ಕ ಕ್ಯಾರೆಕ್ಟರ್ ಉಲಾಯಿ ಪೋದು ಮಲ್ದಾರ್. ಅಂಚಾದ ಮದಿಮಲೆಗ್ ಎನ್ನ ಅಭಿನಂದನೆ. ಮಂಜುಳಾ ಕೇನ್ ರೆಜ್ಜಿ ಬೊಕ್ಕ ಇರ್ನ ಯಜಮಾನರನ್ನ ಪಾತ್ರ ಅವು ಅವು ಇರೆಗೆ ಫಿಟ್, ಅವು ಅವು ಇರು ಅಂಚಿನ ತೋಜು ಅಂದ್ ಒಂಜಿ ಹಿಟ್ಲರೇ. ಟೋಟಲಿ ಮ್ಯೂಸಿಕ್ ಪೂರ ಮೆಟ್ಲ good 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 ಮಾತ ಮಾರ್ಕಲ good, very good. ಸಲ್ಮಾನಣ್ಣ, ವಿಜಯಣ್ಣ. ನಮಸ್ಕಾರ ವಿಶಿಷ್ಟ ತಂಡಗ್. ನಮಸ್ತೆ. ಸಂಭಾಷಣೆ ಒಂಜಿ ರಡ್ಡು ಗಂಟೆ ಟೆಂಕ್ ಇಷ್ಟ ಅಂಡ. ಒಂಜಿ ಅಮ್ಮೆರಡ ಪರಿಸ್ಥಿತಿ ಕೈ ಮೀರ್ದು ಪೋನಾಗ ಕಾಲಚಕ್ರ ತಿರ್ಗಂಡ ದೇವೇರು ಮನಸ್ಸು ಮಲ್ತಂಡ ಕುಡೋರ ಡ್ರಾಯಿಂಗ್ ಮಲ್ಪೆರ ಪಂಡ ಆ ಸಂಬಂಧನ ಬುಲೆಪೋಡ ಪನ್ಪನ ಒಂಜಿ ಸಂಭಾಷಣೆ. ಬೊಕ ಅಪ್ಪೆ ಎತ್ತು ಪೆದ್ದಿ ಆಂಡಲ ತಿದ್ದು ನಂಚಿನ ಜೋಕ್ಲಿನ ತಿದ್ದು ಪೆದ್ದಿ ಬಾಲೆನ ತೆದ್ದುನ. ಪೆದ್ದಿ ಬಾಲೆನ ಪೆದ್ದಿ ಪೆದ್ದಿ ರಡ್ಡ್. ತಿದ್ದು ನಂಚಿನ ಶಕ್ತಿ ಅವು. ರಡ್ಡ್ ಸಂಭಾಷಣೆ ಮಸ್ತ್ ಇಷ್ಟವಾಯಿನ ಸಂಭಾಷಣೆ, ಎಡೆ ಸಂದೇಶ ಇತ್ತಂಡು. ಪೂರನೆಲ್ಲ ಅಭಿನಯ ಈಕ್ವಲ್ ಆದಿತ್ತಂಡು, ಪೂರನೆಲ್ಲ ಶೋಕ್ ಮಲ್ದರ್. ಆದ್ರೆ ಡ್ರಗ್ ಅಡಿಕ್ಟ್ ಆದ ಶೋಕ್ ಪರ್ಫಾರ್ಮ್ ಮಲ್ದರ್. ಅಪ್ಪೆ ಅಮ್ಮೆ ಬಕ್ಕವತ್ತಿನಾರ್ ಫ್ರೆಂಡ್ ಉದಯ್ ಮಗನ ಪಾತ್ರ ಪರ್ಫೆಕ್ಟ್ ಇತ್ತು. Okay, good luck. Thank you. ಸಲ್ಮೇಲೆ ಈ ಪೊರ್ತು ನಮ್ಮ ನೆನವರಿಗೆ ಮಲ್ಪಡು ಮರ್ಗಿಲ್ದ ಸಹಕಾರ ಕೊಡ್ತೇನೆ ಅಂಚಿತ್ತಿನ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು, ಮೆಕಾಯ್, ಅಂಚನೆ Amrit noni, Nandini, BA plywood, Hoysala village resort, Shri Krishna garments Moodbidri ಮಕ್ಕಳ ಮಾತೆರೆಗಳ ಸೊಲ್ಮೇನ್ ಬನ್ನೊಂದು ಅಭಿನವ ದಿನ ಕಲಾವಿದರಿಗೆ ತೀರ್ಪುಗಾರನ ತೀರ್ಪುಗಾರರಿಗೆ ತುಯಿನ ಮಾತೆರೆಗಳ ಒಂಜೇ ಪಾತ್ರ ಸೊಲ್ಮೇನ್ ಬನ್ನೊಂದು ಇನ್ನಿತ ಗಿಡ್ದಾಗಪ್ಪ ಸೊಲ್ಮೇಲ್. ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರ್ Santosh two star rice Bhadravati, ಲೇಸುಗು ತೆರಾಣ ದಿಂಜಾ ದಿನಕಲು Calcibright toothpaste and tooth brush, love mark beauty soap. ಒತ್ತು ಸಾಕಾರ Sun premium refined sunflower oil, Nandini, Amrit noni, Abharan timeless jewellery Bengaluru, Bhargav enterprises, Raymond chop, citadel developers, McCoy a promise of happiness, Dhriti masala, Yamuna Asha city, BA plywood. Vismaya infotainment centre Kannur.